ಮಾತೆರೆಕಲ ಸೋಲ್ಮೇಲು ಲೋಕ ನುಣ್ಣು ಮಲ್ದಿನ ಚಿತ್ತಿನ ಜಗನ್ಮಾತೆ ಅಪ್ಪೆ ಉಲ್ಲಾಲ್ದಿನ ಸುಗಿಪು ನಂಚಿತ್ತಿನ ಮಾರನೆ ಮಿದ ಪುಣ್ಯ ಪರ್ವಕಲುಂಡ ನಮ್ಮಲ್ಲ ದೇವಿನ ಜ್ಞಾನ ಇಚ್ಛ ಕ್ರೀಪಿ ಪಿಂಚಿತ್ತಿನ ಮೂಜಿ ಹೊರಟು ಆರಾಧನೆ ಮಲ್ಪ ಮಹಾಕಾಳಿ ಮಹಾ ಸರಸ್ವತಿ ಮಹಾ ಲಕ್ಷ್ಮೀ ಪನ್ಪಿಂಚಿತ್ತಿನ ಹೊರಟು ಆರಾಧನೆ ಮಲ್ಪುಂಚಿತ್ತಿನ ಈ ಒಂಜಿ ಪುಣ್ಯ ಕಾಲ ನವರಾತ್ರಿದ ಸಲಾದ ದಕ್ಷಿಣ ಕನ್ನಡ ಜಿಲ್ಲಾ ಯುವ ಕಾಂಗ್ರೆಸ್ ಗುರುಕಾರ್ಯ ಮಿಥುನ ಅಂಚನೆ ನಮ್ಮ ಟಿವಿದ ಒಟ್ಟು ಸೇರಿಗೆಡು ಮೂಡ್ದು ಬರೋದು ಪುಂಚಿತ್ತಿನ ಪಿಲಿಯೇಸದ ಪಂಥ ಪಿಲಿ ನಲಿಕೆ ರಡ್ಡು ಸಾರುತ್ತಾ ಪದ್ನೇನು ಈ ಲೇಸಿಗೆ ನಿಕಲಿನ ಮಾತಿನ ಕೊಡ್ರ ಮೊಕ್ಕೆದ ಓಡಾಡಿ ಅದಕ್ಕೆ ಬಂದ್ರೆ ಈ ಒಂದು ಮಲ್ಲ ಮಟ್ಟದ ಲೇಸಿಗೆ ಸಹಕಾರ ಕೊಡ್ತೀನಿ ಅಕಲು ಏಸ್ ಬಿಲ್ಡರ್ಸ್ ಅಂಡ್ ಪ್ರಮೋಟರ್ಸ್ ನಮ್ಮ ಕುಡ್ಲದ ರಥ ಬೀತಿಡು ಅಕಲ್ನ ಆಪಲ್ ಮಥುರಾ ಪನ್ಪಿಂಚಿತ್ತಿನ ಪೊರ್ಲ ಗಂಟದ ಯೋಜನೆ ಉಂಡು ಎಡ್ಡ ರೀತಿದ ಇಲ್ಲುಲೆ ನಕಲು ಕೊರೊಂದುಲೆಲ್ಲ ಅಲ್ಪ ಕೊರೊಂದುಲೇರು ಅಡೆಗಬಹುದು ನಿಕಲು ಅಕಲ್ಡ ವಿಚಾರ ಮಲ್ಪೋಲಿ ಪನ್ಪಿನ ಪಾತ್ರ ಬಂದು ಆಯ್ತಾ ಒಟ್ಟುಗು ಸಹಕಾರ ಮಲ್ತೊಂದುಲೇರು ಯೂನಿಟಿ ಹೆಲ್ತ್ ಕಾಂಪ್ಲೆಕ್ಸ್ ಆಯ್ತಾ ಒಟ್ಟುಗು ಕೇನ್ ಪ್ರಾಪರ್ಟೀಸ್ ಉಡುಪಿದ ಕಡಿಯಲ್ಲಿ ಕೈತಲ್ದ ಆ ಕಲ್ಸಂಕ ಕೈತಲ್ಡು ಪೊರ್ಲ ಗಂಟದ ನಿಲಯ ಪನ್ಪಿಂಚಿತ್ತಿನ ಒಂಜಿ ಯೋಜನೆ ಕಲ ತಯಾರ ಒಂದು ನಂಚನೆ ಅರುಣ ಮಸಾಲ ನಮ್ಮ ತೆನಸಿಗೆ ರುಚಿ ದಿಂಜಾವನಂಚಿತ್ತಿನ ಅರುಣ ಮಸಾಲ ಮಕ್ಕಳ ಸಹಕಾರ ಉಂಡು ಮಾತಾ ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್ ಕುಡ್ಲಾರ್ದು ಉಡುಪಿ ಮುಟ್ಟ ಆಯ್ತಾ ಒಟ್ಟುಗು ಬೊಂಬ ಇಡ್ಲ ಅಕಲ ಬೆತೆ ಬೆತೆ ಯೋಜನೆಲುಂಡು 17 ಲಕ್ಷ 14 ಲಕ್ಷ ಅಕಲ ಇಲ್ಲು ಶುರು ಆಪುಂಡು ಆ ಇಲ್ಲು ದೇತನುಂಡ ಎಂಜಿನ ಮಾತ ಲೋನುದ ವ್ಯವಸ್ಥೆ ಬಡ ಸಾಲದ ವ್ಯವಸ್ಥೆ ನಕಲೆ ಮಲ್ತು ಕೊರೊಂದುಲೇರ್ ಪನ್ಪಿನ ವಿಚಾರ ಪಡೊಂದು ಆಯ್ತಾ ಒಟ್ಟುಗು ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಅಂಚನೆ ಜನಪ್ರಿಯ ಉರ್ಪೆಲರಿಕ್ ಪೊರ್ಲುದ ಒಂಜಿ ಪುದರ್ ರುಚಿತ ಪುದರ್ ಜನಪ್ರಿಯ ರೈಸ್ ಅಂಚನೆ ಸಿಟಾಡೆಲ್ ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್ ಮಕ್ಕಳ ಮಾತ ಸಾಕಾರುಗು ಸೊಲ್ಮೆ ಸಂದ ಒಂದು ಬಂದಿಲ್ಲ ಇತ್ತೆ ನಮ್ಮ ದುಂಬದಿ ಕಡೆ 23 ನಿಮಿಷದಾತು ಪುರ್ತರು ಒಂಜಾತ್ ತಲಕ ಮಲಕ ಪಾಡೊಂದು ಕಸರತ್ತು ಮಲ್ತೊಂದು ಲಾಗ ಪಾಡೊಂದು ಪಿಲಿತ್ತ ಒರುತ್ತ ನಲ್ಕೆಯನ್ನು ಮಲ್ಪರೆ ಬರ್ರೆ ಶ್ರೀ ವೈದ್ಯನಾಥ ಫ್ರೆಂಡ್ ಸರ್ಕಲ್ ಅದ್ಯಪಾಡಿ ಎದುಕಲ್ಲೇ ಇಕ್ಕೈಟಾಟಿ ಒಟ್ಟು ಅದ್ಯಪಾಡಿ ಶ್ರೀ ಆದಿನಾಥೇಶ್ವರ ದೇವರೇನಿಂಕಲು ಅರ್ಣ ಪುದಾರಡು ಅಂಚನೆ ಶ್ರೀ ಕೋಟದ ಬಬ್ಬು ಸ್ವಾಮಿನ ಒಂಜಿ ಪುದಾರಡು ಎಂಕುಲು ಸಾಧಾರಣ ಒಂಜಿ ವರ್ಂಬ ವರ್ಷದಿಂಚ ಎಂಕುಲು ಪಿಲಿನ ಜಪಡ ಒಂದಿಲ್ಲ ಅದ್ಯಪಾಡಿಡು ಎಂಕಲ ವಿಶೇಷತೆ ಬಂದಾಗ ಹೆಚ್ಚಿನ ಹಕ್ಕಲು ಎಂಕಲ ಅದ್ಯಪಾಡಿದ ಹಕ್ಕುಲೆ ಪಿಲಿತ ದಯಪನ್ನಾಗ ಪವಲದ ಸ್ಟೆಪ್ ಗೊತ್ತುಪ್ಪು ಇಂಕಲ ಅದ್ಯಪಾಡಿದ ಹಕ್ಕಲೆ ಸಾಧಾರಣ ಅದು ಜಾಸ್ತಿ ಗೊತ್ತುಪ್ಪು ಅಂಚನೆ ಎಂಕುಲು ಐಟ್ ಸ್ಟೇಜಿಗೆ ಎಂಟ್ರ ಅನಾಗ ಪ್ರವೇಶ ಅನಾಗ ಎಂಕುಲು ಐಟ್ ಸವಾರಿದ ಗೊಬ್ಬುದ ಸವಾರಿದ ಗೊಬ್ಬು ಅನ್ನಾಗ ಬಾಕಿ ದಾಕುಲವೇನು ಗೊಬ್ಬು ಜೇರು ಸವಾರಿದ ಗೊಬ್ಬುಡ್ಲ ಒಂಜಿ ಮೂಜಿ ಥರ ಅಲ್ಪ ಗೊಬ್ಬುಂಡು ಬಾಕಿ ದಾಕುಲು ಇಂಚೆ ಬಂದಾಗ ಬತ್ತು ಸ್ಟೇಜಿಡ್ ಬತ್ತದ ಐದು ಪಕ್ಕ ಗೊಬ್ಬು ಎಂಕುಲು ಸ್ಟೇಜಿಗೆ ಎಂಟ್ರ ಅನ್ನಾಗನೇ ಅಲ್ಪ ಗೊಬ್ಬುದು ಚಜ್ಪಾದ
ಕುಲ್ದು ಗೊಬ್ಬನಾಗ ಐಟ್ ಒಂಜನ ಅದು ಚನ್ನಿಲ್ ಬರಪುನ ಚಕ್ರ ಆಗದ ಚನ್ನಿಲ್ ಬರಪುನ ಅವು ವಿಶೇಷತೆ ಎಂಕಲ ಅಂಚೆನೆ ಐಟ್ ಉರುಳಿಪಾಡ್ನ ಬಾಕಿದ ಟೀಮ್ ಎಂಕುಲು ಇಟ್ಲ ತೂತು ಜಂಕುಲು ಉರುಳಿಪಾಡ್ನ ಒಂಜಿ ಗೇಮುಲ ಚಚ್ಪಾದ ಐಟ್ ಪಕ್ಕ ಉಂತುದು ಕೆಲವಾರು ಎಂಕಲೆಗ್ ಒವು ಮತ ನೆಟ್ ಕೊರ್ತೆರ ಚಾರ್ಟೆಡ್ ಅವು ಆಯ್ನಾತ್ ಎಂಕುಲು ಐಟ್ದು ಜಾಸ್ತಿ ಒಂಜಿ ಪವಲ್ದ ಗೊಬ್ಬನ ಅಲ್ಪ ಎಂಕುಲು ಚಚ್ಪಾದ ಬಾಕಿದ ಒಂಜಿ ಬಾಕಿದ ಟೀಮ್ಲಾಗ್ಲ ಎಂಜಿನ ಒಂಜಿ 2 ಸ್ಟೆಪ್ ಕೊರ್ದು ಐಟ್ ಪಕ್ಕ ಅವೇನೇ ಕಂಟಿನ್ಯೂ ಮಾಡ್ತಂದಿಲ್ಲ ಎಂಕಲೆ ಟೈರ್ ಜಾಸ್ತಿ ಪ್ರತಿ ಒಂಜಲ ಒಂಜಿ ಆಧುನಿಕತೆ ಸಾಂಪ್ರದಾಯಿಕವಾದ ಎಂಜಿನ ಮಾತ ಬೋರ್ಡ ಅವೇನು ಎಂಕುಲು ಅಲ್ಪ ಮಾತ ಇದಟ್ಲ ಎಂಕುಲು ಚಚ್ಪಾದ.
15 ನಿಮಿಷ 15 నిమిష ಅಲ್ಪ ಒಂಜಿ ಮಲ್ಲ ಬಿಲ್ಲಿ ಮಂಡೆ ಬಿಲ್ಲಿ ಒಂಜಿ ರಡ್ಡ್ ಮೂಜಿ ಪಿಲ್ಲಿನ ಪತ್ತೊಂದು ಪೋನಾಗ ಒಂಜಿ ಬ್ಲ್ಯಾಕ್ ಟೈಗರ್ ಕಪ್ಪು ಬಿಲ್ಲಿ ಆಕ್ರಮಣ ಮನ್ಪುನಾಗ ಎಂಚ ಅವಿನೊಂಜಿ ಜೋ ಎಲ್ಯ ಬಿಲ್ಲಿನ ಕಾಪಾಡೋಡು ಮನ್ಪಿನ ಒಂಜಿ ಧರಣಿ ಮಂಡಲೋಡು ಒಂಜಿ ಸ್ಪಷ್ಟವಾದ ಎಂಕಲ್ ಅಲ್ಪ ಕೊರ್ತ ಎಂಕಲ ಮುಡಿ ಹಾಕುನ ಬಗ್ಗೆ ಮುಡಿ ಹಾಕನೆ ಒಂಜಿ ಆಜಿ ತಿಂಗಳು ಎಂಕಲ ಒಂಜಿ ದೀಪಕ್ ಮನ್ಪಿನ ಜವನಿ ಪ್ರಾಕ್ಟೀಸ್ ಮಂತ್ ಆನಾಗಲ್ಲ ಆಂಡಲ ಒಂಜಿ ಬಾಕಿದೈತೆ ಮುಡಿ 38 kg ಇಂಕಲ್ 42 kg ಇರ್ದು ಒಂಜಿ ಪ್ರಾಕ್ಟೀಸ್ ಮುಡಿಯಾಕಂತ ದಪ್ಪ ಅದ್ದೆ ಬಡ್ಡು ಪ್ರಾಕ್ಟೀಸ್ ಮಂತಂತ ಅವು ಸರಿ ಆ ಒಂದು ಹಾಗೆ ಕರೆಕ್ಟ್ ಆವಂತು ಆಂಡಲ ಕಾಂಪಿಟೇಷನ್ ಹಿಡ್ದು ದುಂಬು 3 ಜನ ಹಿಡ್ದು ದಿನಕ್ಕೆ ದುಂಬು ಅವೇನು ಮುಡಿನ ಹಾಕಿದ್ದು ಎಂಕಲೊಂಜಿ ಕಡೆಗೆ ಜನ ಏರನ್ನ ಚಿಕ್ಕ ಅಂದ್ಬೋದು ಪಾದನಾಗ ಅಲ್ಪ ಎಂಕ್ಲೆ ಫೋನ್ ಬರ್ತಂತ ಅದನ್ನಾಗ ಮುಡಿ ಹಾಕಿದ್ರೆ ಕರೆಕ್ಟ್ ಆತನ ಬಂದು ಅವು ಎಂಕ್ಲೆ ನಿಜವಾದ ಒಂಜಿ ಭಾರಿ ಒಂಜಿ ಖುಷಿತ ಒಂಜಿ ಸಂಗತಿ ಅದ್ದೆ ಬಾಡಿಗೆ ಒಂಜಿ ಮಲ್ಲ ಒಂಜಿ ಕುದಾರ ಒಂಜಿ ಕಂತಿನ ಮಣ್ಣಾಗ ಒಂಜಿ ದೀಪಕ್ ಬಂತು ಜವಾನಿ ಎಂಕಲ ಎಲ್ಲಿ ಜವಾನಿ
3 ನಿಮಿಷ 3 ನಿಮಿಷ ಅಖೇರಿದ 3 ನಿಮಿಷ 3 ನಿಮಿಷ ನಮ್ಮ ಜಿಲ್ಲೆಡು ಒಂದು ಯಕ್ಷಗಾನ ಪಂಡ ಜಾನಪದ ಕಲೆ ಪಂಡ ಒಂಜಿ ಪಿಲಿ ಎರಡನೇ ಸ್ಥಾನ ಕೊರ್ಪುಂಡು ಅದಕ್ಕೆ ಅವೇನು ನಮ್ಮ ಒರಿಪವನ ನಮ್ಮ ಒಂಜಿ ಮಾತನಾಲ ಕರ್ತವ್ಯ ಅದೊಂದು ದಯಪನ್ನಗ ಪಿಲಿಕ್ ಮಸ್ತ್ ಒಂಜಿ ಮಾತೆಲ್ಲ ಒಂಜಿ ಮಾನ್ಯತೆ ಕೊರ್ಪೇರು ಅವೇನು ಒರಿಪುನ ದಾದ ಪನ್ನಗ ಖಾಲಿ ಒಂಜಿ ಸರ್ಕಸ್ ಪಂದು ಉಪ್ಪೆರವಲ್ಲಿ ದುಂಬುದೊಂದು ಸಾಂಪ್ರದಾಯಿಕವಾದ ಎಂಚಿನ ಮತ ಪಿಲಿಟ್ ಉಂಡ ಅವನು ಪತ್ತೊಂದು ಬೋದು ಐತೊಟ್ಟಿಗೆ ಬೋಡ್ತಾನೆ ಒಂಜಿ ಎಂಚಿನ ಮತ್ತು ಕೆಲವು ಒಂದು ಸರ್ಕಸ್ ಮಾತಾಂಡು ಅವೇನು ಬೋಡ್ತಾನೆ ಒಂದು ಪೋಲಿ ಅವು ಎಂಕಲ ಟೀಮ್ ದಾಖಲೆ ಬಣ್ಣ ಅದ್ದೆ ಪಾಡಿಡು ಮಾತ ವೈದ್ಯನಾಥೇಶ್ವರ ಫ್ರೆಂಡ್ಸ್ ಕ್ಲಬ್ ಆಡು ಭಜನಾ ಮಂದಿರ ಮಹಿಳಾ ಮಂಡಲ ದಕ್ಕಲು ಅಂಚೆನೆ ಕೋಟೆ ಬಬ್ಬು ಸ್ವಾಮಿ ದೇವಸ್ಥಾನದ ಮಾತ ಪದಾಧಿಕಾರಿ ನಕಲು ಮಾತೆಂಕ್ಲೆಗ್ ಮಸ್ತ್ ಸಹಕಾರ ಕೊಡ್ತೀರಿ ಅಂಚೆ ಊರ್ದ ಜನಕ್ಕುಲ್ಲ ಅಂಚೆನೆ ಕಾಂಪಿಟೇಷನ್ ದಾನಿಲ್ಲ ಅಂಚೆನೆ ಮಸ್ತ್ ಜನಕ್ಕುಲ್ಲ ಎಂಕ್ಲೇನು ಬಾರಿ ಪಗಾರ್ದಾರ ಮಾತೆರೆಗ್ಲಾಕ್ಲೆಗ್ ಯಾನು ಸಲ್ಮಾನಿಸ
ಬಾರಿ ದಡಿತ ಪದ್ಯ ಬಾಡ್ದೇರಿ ಗೋಡ್ತಿನಾಥ್ ಜೀವನ್ ದನಿಕೆ ಮಲ್ದೇರಿ ಮಕ್ಕಳ ಪೊಲಬ್ ಮಲ್ತನ್ಗ ಐದು ಬಕ್ಕ ತೀರ್ಪು ದೆತ್ತನ್ಗ ಐದು ದುಂಬು ಕೂಟ ನೋಡು ಮಲ್ದಿಂಚಿತಿನ ಮಿಥುನ್ ರಾಯ್ ಅಂಚನೆ ಡಾಕ್ಟರ್ ಶಿವಶರಣ್ ಶೆಟ್ಟಿ ವೇದಿಕೆ ಬರ್ತದೆ ಫ್ರೆಂಡ್ ಸರ್ಕಲ್ ಅದ್ಯ ಪಾಡಿದ ಕಲೆಯನ್ನು ಮಾನದಿಗೆದ ಒಟ್ಟಿಗೆ ಎದುಕೊಂಡು ಬಂದಿಕ್ಕೇನೊಂದಲ್ಲ ಸೊಲ್ಮಲು ಬಂದಲ ಪಿಲಿನಲ್ಲಿಕೆ ರಡ್ಡು ಸಾರತ 15ಕ್ಕೆ ಸುಮಾರು ಜಂತ ಸಹಕಾರ ಉಂಡು ಐಟ್ ಒಂಜಿ ನಮ್ಮ ತೂಣುಂದಾಂಡ ಅಟಿಲ್ದ ಕೋಣೆಗೆ ಬೋನಗ ಅಟ್ಪಿಲ್ಲದ ಅದಕ್ಕೆ ಬೋನಗ ತಿಕ್ಕು ನಂಚಿತ್ತಿನ ಒಂಜಾತ್ ವಿಚಾರಗಳು ಬರ್ಪುಡು ಒಂಜಿ ಡ್ರೀಮ್ ಕಿಚನ್ ಅಟ್ಪಿಲ್ಲಿಗೆ ಬೋಡ್ಬೋಟ್ನ ಆ ಸಂಗತಿಲೇನು ಅತ್ತಂದಾಂಡ ಬೋಡ್ಬೋಟ್ನ ಸೊತ್ತುಲೆ ನಕುಲು ಕೊರೊಂದುಲೇರು ಅಂಚನೆ ಎಡ್ಡ ರೀತಿಯ ಉರ್ಪೆಲಾರಿ ಬೋಡುಂದಾಂಡ ಜನಪ್ರಿಯ ರೈಸ್ ಮೊಕಲಡೆ ಪೋಲಿ ಐತ ಒಟ್ಟುಗು ತಿನ್ಪಿನ ತೆನಸಿಗೆ ರುಚಿ ಬರೋಡುಂದಾಂಡ ಐಕೊಂಜಾತ್ ಮಸಾಲೆ ಬೋಡು ವಾರೀತಿದ ಮಸಾಲೆ ಬೋಡು ಬಂಡ ಅರುಣ ಮಸಾಲ ಅಕುಲ್ಲ ಮಲ್ಲ ಮಟ್ಟದ ಸಹಕಾರ ಕೊಡ್ತೇವೆ ಅರುಣ ಮಸಾಲದ ಗೊರ್ಕಾರೆ ಅನಂತೇಶ್ ಪ್ರಭು ಅವರ ಕುಟುಂಬದ ಟುಕಡೆ ಬೈದರು ಮಾತೆರ ಪರವಾದರಿಗೆ ಸೊಲ್ಮೆಲಿನ ಸಂದಾಯತ ಮಲ್ತೊಂದಲ್ಲ ಸುರುಕಾದ ಪುತ್ತೂರದ ಶಾಸಕಿ ಶಕೋಕ ಶಕುಂತಲಾ ಶೆಟ್ಟಿ ದಾದಾ ಬನ್ಪೇರಿಕೆಯನ್ಗ ಮೊಕಲ್ನ ಪ್ರದರ್ಶನದ ಬಗ್ಗೆ ಧರಣಿ ಮಂಡಲ ಪದ ಬಂದಾಗ ಅಪ್ಪೆ ಜೋಕ್ಲಿನ ಪೂರ ಮೋಕೆ ಮಲ್ತಿಲಕ ಮಲ್ಲ ಪಿಲಿ ಮಲ್ಲ ತರೆತ್ತ ಮಲ್ಲ ಮಂಡ್ಯದ ಪಿಲಿ ಕಿನ್ನಿಲೇನು ಪೂರ ಮೋಕೆ ಮಲ್ತಿಲಕ ತೋಜಂಡು ಅಂಚನೆ ಎಲ್ಲೇ ಕಿನ್ನಿಲ್ಲು ರಡ್ಡು ಅವು ತುಚಿದು ಪೂರ್ನಾಗ ಐದು ಮಲ್ಲ ಪಿಲಿ ಸಮಾಧಾನ ಮಲ್ಪಿಲಕ ತೋಜಂಡು ಒಂದು ಇಡೀ ಕುಟುಂಬದ ಆ ಪಿಲಿತ ಕುಟುಂಬದ ಉಲೈದ ಒಂಜಿ ಮೋಕೆ ಮಾತಾ ಮಾತಾಡಲ ಮಲ್ಪನಾನೆ ಅಂಡ್ ಒಂಜಿ ಎಂಕ್ ಹೆಚ್ಚಿಗೆ ತೋಜಿದ್ದು ಒಂಜಿ ಕೂಡು ಕುಟುಂಬದ ಲೆಕ್ಕ ತೋಜಂಡು ಸಂತೋಷ ಅಂಡ್ ವೈದ್ಯನಾಥೇಶ್ವರನ ಆಶೀರ್ವಾದ ಪಡೆದು ಸೊಲ್ಮರು ಅತ್ತ ಪಿಲಿ ಜೋಕ್ಲೇನು ವಾರಿತಿಡಿ ಬಾಮಿ ಬೇರೆ ಅಂಜನೆ ಪಿಲಿ ಬಾಮಿನೇನು ಪುಗಾರಿಯಾರು ಆಯ್ತ ಬಗೆಟ್ ಅನ್ಕೇನ್ವೆ ಸುನಿಲ್ ರೇ ಎತ್ತು ವರ್ಷದ ದಿಂಚಿನಿಕಲ್ಲ ಪಿಲಿತ ಕೂಟ ನಡ್ಕೊಂಡು ಎತ್ತು ವರ್ಷ ಬಣ್ಣ ಪಡೋದಲ್ಲ ಎಂಕುಲು ಬಣ್ಣಗ ಸಾಧಾರಣ ಎಂಕುಲತ್ತೆ ಈ ಟೀಮ್ ಒಂಜಿ ಒಂಬ ವರ್ಷ ಮುಟ್ಟಾಂಡು ಐಡ್ದೊಂಬು ಎಂಕಲ ನಮ್ಮ ಎಂಕಲ ಗುರು ಆಯ್ನ ರಮೇಶ್ ಅಂಚನೆ ದೇವೇಂದ್ರರು ಅಂಚ ಸುಮಾರು ಜನ ಐಡು ದುಂಬು ಒಂಜಿ ಪಾಡ್ದು ಒಂದು ಸಮಯ ಉಂತಾದಿತ್ತೇರು ಒಂದೊಂಜಿ ಭಾರಿ ಕುಶಿತ ಒಂಜಿ ಸ್ಪರ್ಧೆ ದಯಪಂಡ ಪಿಲಿಕ್ ದುಂಬು ಆತ ಸಪೋರ್ಟ್ ಕೊರೊಂತುಜೇರು ಇತ್ತದ ನೆಟ್ ಎಂಕಲ್ಲ ಮಿಥುನ್ ರಾಯ್ ಒಂಜಿ ನೂತಯ ಪಿಲಿನ ಕುಡ್ಲಾಡೊಂಜಿ ತಹಕನ ಬಣ್ಣ ಭಾರಿ ಒಂಜಿ ವಿಶೇಷವಾದ ಎಂಕ್ಲೆಗೆ ಅರೆಗೆ ಎಂಕಲ ಪರವಾದ ಒಂಜಿ ಮಲ್ಲ ಎಂಕ್ಲು ಅರೆಗೆ ಒಂಜಿ ಧನ್ಯವಾದ ಕೊರೊಂದಿಲ್ಲ ಅಂಚನೆ ನಮ್ಮ ಟಿವಿ ದಾಖಲೆ ದಯವನಾಗ ಜನಕ್ಲೆಗೆ ಮಸ್ತ್ ಲೈಕ್ ಆಪಿನಲ್ಲಿ ಆ ಜೋಕುಲು ಐಕ್ ಬಾಡದು ಎಂಕುಲು ನಲ್ಲ ಒಂಜಿ 2 ಜನ ಇತ್ತ ಎಂಕುಲು ಲಾಸ್ಟ್ ಟೈಮ್ ಮುರಾಣಿ ಎಂಕುಲು ರಡ್ಡು ಮುದ್ದಿಂತ ಪಿಲಿ ವೇಷ ಪಾಡ್ದ ಕಟೀಲಿಗೆ ಜಲಕಮಂತ ಬತ್ತ ಮಿಥುನ್ ರಾಯ್ ಒಂಜಿ ನೆಕ್ಕ ಎಂಕುಲು ಬರೋಡು ಬಂದು ಮುಲ್ಪ ಕೂಡ ಎಂಕುಲು ಸ್ಪರ್ಧೆ ಅಂತಾರ ಸೊಲ್ಮೆಲು ಅಕಲ್ಲ ಪೊಲಂ ಮಲ್ತಲ್ಲೇ ಕಾಣಿತ್ತೆ ವೆಂಕಟೇಶ್ ಭಟ್ರೇರ್ದಕ್ಕೆ ಏನ್ವೆ ಎಂಚಾಂಡೇರಿಗೆ ಮೊಕಲ್ನ ಚಾತುರ್ ಪೆಂಚಾಂಡೆ ತೂಪರಿಕೆ ಇಂಚ ಯಾನೆ ಕಡೆ ಪಂಡ್ಲೆಕ್ಕ ಈ ಒಂಜಿ ಪಿಲಿವೇಷದ ಒಂದೇಟು ಹೊಂದಾಣಿಕೆ ಭಾರಿ ಮುಖ್ಯ ಈ ಸಂಪ್ರದಾಯ ಪ್ರಕಾರವಾದ ಪಿಲಿವೇಷಗೂ ಏತ್ ಪೌಲ ಉಂಡು ಆತ ಪೌಲನ್ನು ತಾಸಿದಾಗಲು ಬೊಟ್ಟದೇರು ಐಕ್ ಸರಿಯಾದ ಮುಕುಲ್ಲ ಪುರ್ಲುಡ್ ನಲ್ತದೇರು ಅವು ವಿಶೇಷವಾಂಜಿತ್ತಿನ ಒಂಜಿ ಗುರುತ ಮಲ್ಪಣಂಚಿನ ಒಂಜಿ ವಿಷಯ ಸಂಪ್ರದಾಯದ ಪ್ರಕಾರ ನಲ್ಪುಣ ಬಣ್ಣದಂಡ ಅವು ಆತಗೆ ಅಭ್ಯಾಸ ಮಲ್ತು ಬತ್ತನ್ನ ಮಾತ್ರ ಸಾಧ್ಯ ಬಕ ಶಾಸಕಿ ಮೇರ್ಪಂಡೇರು ಒಂಜಿ ಕೂಡು ಕುಟುಂಬದ ಲೆಕ್ಕ ತೋಜೊಂಡು ಒರಿಬೇತ ನಲ್ಪಂದೆ ಒಟ್ಟುಗು ಆ ಮಲ್ಲ ಪಿಲಿನ ಅನುಕರಣೆ ಮಲ್ತೊಂದು ಒಂಜಿ ಟೀಮ್ ಒಂದು ಪಂಡ್ಪಿನೇನು ಒಂಜಿ ಇಲ್ಲದ ಲೆಕ್ಕ ತೋಜಾಪ್ ಲೆಕ್ಕ ಒಂಜಿ ಮಲ್ಪುಣ ಬಣ್ಣದಂಡ ಭಾರಿ ಮಲ್ಲ ವಿಷಯ ಒಂಜಿ 15 ಜನ ಪಿಲಿತಾಗ್ಲು ನಲ್ಪುಣ ಭಾರಿ ಅದ್ಭುತ ಆತನ ಲಾಯ್ಕ್ ಆತನ ಎಡ್ಡೆ ಆತನ ಸೊಲ್ಮೆಲು ಮಿಥುನ್ ರೈಕಲು ಓಂ ಶ್ರೀ ಮಂಜುನಾಥಾಯ ನಮ ಸುರುಕ್ ಬರೋಡಂಡ ಪಿಲಿತ ತಂಡದ ಗುರ್ಕಾರೇರ್ ಬಣ್ಣ ಲೆಕ್ಕನೆ ಅಕ್ಕಲು ನಿಜವಾದ್ಲ ಅಕ್ಕಲ ಜಲಕ ಕಟೀಲಿಗೆ ಅಕ್ಕಲು ಜಲಕ ಅಕ್ಕಲ ಜತ್ತಾತ್ ನಂದು ಅಂಡ ಈ ಸ್ಪರ್ಧೆಗೋಸ್ಕರನೇ ಇನಿ ಅಕ್ಕಲು ಪಿರೋರ ಪೇಂಟ್ ಪಾಡ್ಪಾದು ಪಿರಾ ಹತ್ತು ಖರ್ಚು ಮಾಡ್ತಿದ್ದು ಅಕ್ಕಲ ಪ್ರದರ್ಶನ ಪೂರ ಕಲಾಭಿಮಾನಿಲು ತೂವರ್ ಬಂದಿರತ್ತ ಐಕ ಜೋರಾಯನ ಚಪ್ಪಾಳೆ ಅಂಚನೆ ಸುರುಡ್ದು ಅಕ್ಕಲ್ನ ವಿಭಿನ್ನತೆ ಹೆಂಚಿನ ಬಂಡ ಲಿಂಬೆ ಪುಲಿ ನುಂಜಿ ಬಾಯ್ದಿದ್ದು ಪ್ರವೇಶ ಮಲ್ತಿನ ಅವು ಒವೇ ತಂಡಲ ಮಲ್ತಿಜಿ ಐದು ಬಕ್ಕ ರಡ್ಡು ಜೋಡಿ ಬಿಲಿಕುಲು ತಾಸದ ಪೆಟ್ಟಿಗೆ ನಲ್ತಿದಿನ ಆ ಕಾಂಬಿನೇಷನ್ ರಡ್ಡು ಜೋಡಿ ಬಿಲಿಕುಲು 4 ಬಿಲಿಕುಲು ಕಲಟ್ಟು ತಾಸದ ಪೆಟ್ಟಿಗೆ ನಲ್ತಿದಿನ ಅವು ಭಾರಿ ವಿಭಿನ್ನವಾದಿತ್ತುಂಡು ಅವಳ ತೂವರ ಭಾರಿ ಆಕರ್ಷಣೆ ಆದನು ಅಂಚನೆ ಶಾಸಕರು ಶಕುಂತಲಾ ಶೆಟ್ಟಿ ಪಂಡ ಲೆಕ್ಕನೆ ಧರಣಿ ಮಂಡಲ ಈ ಧರಣಿ ಮಂಡಲಗೆ ಭಾರಿ ಅರ್ಥ ಉಂಡು ನಮ್ಮ ಪುರಾತನ ಧರಣಿ ಮಂಡಲ ಪದಕ್ಕೆ ಆಯ್ತ ಕಥೆಗೆ ಅರ್ಥ ಉಂಡು ಇನಿಯ ಅರ್ಥನ ಸಂಪೂರ್ಣ ಒಂಜಿ ಸಾರಾಂಶ ತೊಜಿಪಾದಿರು ಎಂಚ ಅಪ್ಪ ಪಿಲಿ ಕಿನ್ಯ ಪಿಲಿ ಲೆಕ್ಲೇನು
ರಕ್ಷಿಸ ಉಂಡ ಅಂಚನೆ ಬೇತೆ ಒಂಜಿ ಪಿಲಿ ಬಂದಾಗ ಎಂಚವೆನ್ ದೂರ ಮಲ್ಪುಂಡ ಬೇತೆ ಪಿಲಿನ ಎಂಚ ಒಂಜಿ ಕುಟುಂಬನ ಒಗ್ಗಟ್ಟಿಡು ದೀಪುಣ ಪನ್ಪುಣ ಆ ಧರಳಿ ಮಂಡಲ ತೊಜಿಪಾದೇರು ಅಂಚನೆ ಪೋಯ್ ವರ್ಷ ಅದ್ಯಪಾಡಿದ ತಂಡದಕ್ಕಲು ಪೂರ ಮಲ್ತೇರು ಪೂರ ಪೌಲಲೆಗ್ ಪೌಲ ಕುಣಿತ ರಡ್ಡು ಮೂಚಿನ ಲೈನ್ ಪ್ರತಿಯೊಂದಕ್ಕೆ ನಲ್ತಿದ್ದೇರು ಮಲ್ಪಂದಿನ ಹೆಂಚಿನ ಬಣ್ಣ ಮುಡಿ ಹಾಕದಿದ್ದೇರು ಈ ಸತಿ ಅವೆಲ್ಲ ಬಾರಿ ಪೊರ್ಲುಡೆ ಮುಡಿ ಹಾಕದು ತೊಜಿಪಾದೇರು ಯಾಕೆ ಜೋರಾಯನ ಚಪ್ಪಲ ನನ್ನ ಮಾಡಿದೆ ಸಲ್ಮಲು ಇತ್ತ ಪೇಜವರ ಇರೇಗಿಂಚಾಂಡ್ ನಮ್ಮ ತುಳುನಾಡು ಒಂಜಿ ಪಾತೆರ ಉಂಡು ಅಪ್ಪೆ ಇನ್ಪಿನಾಲು ತರುವೆಲ್ಡು ತರ್ಕದು ಅರ್ಕೆಲ್ಡು ಅರಾದು ಮಟ್ಟೆಲ್ಡು ತಟ್ಟದು ತೊಟ್ಟಿಲ್ಡು ತುಂಕುವಲ್ಗೆ ಅಂಚಿತ್ತಿನ ಒಂಜಿ ಮಾನಾದಿಗದ ಪಾತೆರ ನಮ್ಮ ತುಳುನಾಡು ಜನಮಂದಗಿತ್ತಿರಂದಾಂಡ ಆ ದೇಕಿನ ತೊಜಿಪಾದ ಕೊರಂಚಿತ್ತಿನ ಅದ್ದೆಪಾಡಿದಕ್ಲೆ ಸುರುತ್ತ ಸೊಲ್ಮೇನು ಸಂದವಂದಲ್ಲ ಒಂಜ ರಡ್ನೇ ತಾದು ಮಿಥುನ್ ರೈಕಲ್ ಪಂಡಿಲಕ್ಕನೆ ಆ ತಾಸದ ಪೆಟ್ಟಿಗೆ ಜೋಡಿ ಪಿಲಿಕುಲು ಮರ್ಗಿಲ್ ಪಗಪ್ಪುನ ಜೋಡಿ ಪಿಲಿಕುಲು ತಾಸದ ಪೆಟ್ಟಿಗೆ ಗೊಬ್ಬುನೆತ್ತ ಒಟ್ಟಿಗೆ ತನ್ಕಿಲ್ನ ಮರ್ಗಿಲ್ ಒಂಜಿ ಪಗಪ್ಪನ ಒಂಜಿ ದೇಕಿನ ಕೊಡ್ತಾರೆ ಆಯ್ತು ಒಟ್ಟಿಗೆ ತಾನು ಒಂಜಿ ಮರ್ಗಿಲ್ ಅತ್ತ ಅಂದ ಕುಡಿಂಜಿ ಮರ್ಗಿಲ್ದೊಟ್ಟಿಗೆ ಇಂಚ ಗೊಪ್ಪೋಡು ಮಾಡಿದೆ ಅವೇನು ಅತ್ಯಂತ ಅದ್ಭುತವಾದ ತೋಜಾದು ಕೊಡ್ತೇವೆ ಬಕ್ಕ ಒಂಜಿ 4 ಜೋಕುಲು ಸೂಪರ್ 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 ವೆರಿ ಗುಡ್ ಮಾತಾಡಿಲ್ಲ ಈ ಕರಿನ ವರ್ಷ ರೈಕುಲು ಪಣ್ಲಕ್ಕನೆ ಕರಿನ ವರ್ಷ ಹಾಕ್ಲಿಗೆ ಮುಡಿ ಹಾಕಿ ರಾವಂದ ಬಾರಿ ನಿರಾಶೆ ಇಡುತ್ತೇವೆ ಇನಿ ಅದ್ಭುತವಾದ ಮುಡಿನ ಹಾಕಿದ್ರೆ ಮಾತ್ರ ತಂದ ಬಿಳಿನಲಿಕೆದ ಪೂರ ವಿಭಾಗೊಲ್ಲ ಬಾರಿ ಪೊರ್ಲುಡು ಮಾತಿರಲ್ಲ ಮನಸ್ಸು ತಲ್ಮೆನ ಮಲ್ಪಲಕ್ಕ ತೋಜಾದು ಕೊಡ್ತೇವೆ ಸಲ್ಮಲು 2 ಲಕ್ಷ ಎರಗ ತಿಕ್ಕೊಂಡು ಬಂದ್ಬಿನ ವಾಕ್ಯರಿಗೆ ಗೊತ್ತಾಗ್ಬಿಡು ತೀರ್ಪುಗಾರರ ರೈತ ಬಗೆಟ್ಟು ತೀರ್ಮಾನ ಕೊರಲ್ಲರು ಅಂಡ ಸಾರ ಕಟ್ಲೆ ಜನಕಲ್ನ ಉಡಲ್ನ ಈ ಕೂಟದ ಕುಲ್ಗೆ ಎಂದಿದೆ ಖಂಡಿತವಾದ್ಲ ಪಂಡ್ರೆ ಬಾಯ್ ಕುಡರ ಒಂಜಿ ಮಲ್ಲ ತಾಟಿ ಕೊರಕ ಬಂದಲೆ ಮಾತಾಡಕ್ಲ ಸಲ್ವ